ನಮಸ್ಕಾರ ಫ್ರೆಂಡ್ಸ್, ನಿಮ್ಮನ್ಪುಗ ಪತ್ರಡ್ಯ ಅವೇನು ಎಂಚಮನ್ಪುನಿ ಪಂದು ತೂಕನೆ ಬಲೆ ಇತ್ತೆ ಐಕ ಬೋಡಾಯಿನ ಸಾಮಾನುಲೇನು ತೂಕ ಕುದ್ದೆ ಮುಂಚಿ 10 ಉದ್ದ ಮುಂಚಿ 2 ತಾರಾಯಿ 1 ಕಪ್ಪು ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ಬೆಳ್ಳುಳ್ಳಿ ಪುಳಿ ರುಚಿಗೆ ಬೋಡಾಯಿನಾತ್ ಮಂಜಲ್ ದಪ್ಪುಡಿ ಜೀರಿಗೆ ಅರ್ಧ ಚಮಚದಾತ್ ಯಾನ್ ಮೂಲು ಅರಿನು ಬೊದಲ್ಪದ ದೀತೆ ನೆಟ್ ರೆಡ್ ಪಾವುದಾತ ಅರಿ ಉಂಡು ಇತ್ತವೇನು ಕಡಾಯರೆ ಪಾಡುಂದುಲ್ಲೆ ಯಾನ್ ಮೂಲು ಕಜ ಅರಿನು ದೆತೊಂದೆ ಇತ್ತ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಕಜ ಅರಿ ಗಟ್ಟಿ ಉಪ್ಪು ನೇರ್ದಾದು ರಾತ್ರಿ ಪಾರ್ದಿದ್ದು ಕಾಂಡೆ ಕಡೆ ಉಂದುಲ್ಲೆ ಯಾನ್ ಮೂಲು ಕಲ್ಲಡು ಕಡೆದು ತೊಜ್ಪಾವುಂದುಲ್ಲೆ ನಿಕ್ಲೆ ಬೋಡಿತ್ತನ ಮಿಕ್ಸಿ ಅತ್ತಂಡ ಗ್ರೈಂಡರ್ಡ್ಲ ಕಡೆ ಉನೋಲಿ ಇತ್ತೆ ಕಡೆದಾತಂಡು ಕಡೆಯಿನ ಬಂದನು ಒಂಜಿ ತೋಪುಗು ದೆತ್ತೊನುಗ 3/4 kg ಕಜ ಅರಿನಿ ಯಾನ್ ಮೂಲು ದೆತೊಂದೆ. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ ಇತ್ತ ತೊಲೆ ಅರಿನ ಕಡೆದಾತಂಡು ಅವೇನು ಯಾನು ದೆತ್ತೊಂದುಲ್ಲೆ ನನ್ನ ನಮ್ಮ ಮುಂಚಿಲ್ನ ದೇಟೆ ಕಡೆ ಒನುಗ ಇತ್ತ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ ಐಕ ಉದ್ದ ಮುಂಚಿ ಕುದ್ದೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಈತೆನು ಪಾರ್ದು ಒಂತೆ ಪೊರ್ತು ಪೊದುಪೋಡು ಒಂತೆ ಪೊರ್ತು ಪೊತ್ತುಂಡೆ ಯಾವು ಇತ್ತ ಗ್ಯಾಸನ್ನು ಆಫ್ ಮನ್ಪುಗ ಪೊತ್ತು ದಿನ ಸಾಮಾನು ಕಲ್ಲುಗೆ ಪಾಡೋನುಗ ಕಲ್ಲುಗೆ ಕಡೆಯರೆ ಪಾಡೊಂದುಲ್ಲೆ ಪುಳಿ ಪಾಡೊಂದುಲ್ಲೆ ಪುಳಿ ನಿಕ್ಲಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಬೆಳ್ಳುಳ್ಳಿ ಮಂಜಲ್ ದಪ್ಪುಡಿ ಅಂಚನೆ 1 ಕಪ್ಪುದಾತು ತಾರಾಯಿನ ಪಾಡೊಂದುಲ್ಲೆ ಇತ್ತ ನೀರ್ನ ಪಾಡ್ದುಂದೇನು ಸಣ್ಣ ಕಡೆಯೋ ನೋಡು ನಿಕಲ್ ಬೋಡಿತ್ತನಂದೇನು ಮಿಕ್ಸಿಡ್ ಅತ್ತಂಡ ಗ್ರೈಂಡರ್ಡ್ಲ ಮಂತೊನೋಲಿ ನಮ್ಮ ಇಲ್ಲಡೆ ಆಪಲ ಅರಿನು ಕಲ್ಲಡೆ ಕಡೆದ ಅಭ್ಯಾಸ ಐಕ್ ಕಲ್ಲಡೆ ಕಡೆದ ಯಾನ್ ಮೂಲು ತೊಜ್ಪಾವುಂದುಲ್ಲೆ ಇತ್ತ ಅರೆಪು ಸಣ್ಣ ಆತುಂಡು ಅವೇನು ಬಾಜನಗ ದೆಪ್ಪುಗ ನಮ್ಮ ವಾ ಬಾಜನಡ್ ಅಡ್ಯಾನ ಮಂತೊಂದುಲ್ಲ ಆ ಬಾಜನಗೆ ಅರೆಪುನು ದೆತ್ತೊಂಡಾಂಡು ಕಲ್ಲು ದೆಕ್ಕಿನ ನೀರನ್ನ ಅರೆಪುದ ಬಾಜನೆಗೆ ಪಾಡೊಂಡಾಂಡು ಮಸ್ತ್ ನೀರನ್ನು ದೆಪ್ಪುನ ಅಗತ್ಯಜ್ಜಿ ಪತ್ರಡ್ಯದ ಇರೆನಿ ಯಾನ್ ಮೂಲು ತೊಜ್ಪಾವುಂದುಲ್ಲೆ ಎಂದು ತೇವುದ ಇರೆ ನೇನು ಇತ್ತ ತೊಜ್ಪಾವುಂದುಲ್ಲೆ ಎಂದೇನು ಒಂಜೇಲಕ್ಕ ಅಟ್ಟಿ ಪತ್ತದು ಕಟ್ಟು ಮಂತೊಂಡಾಂಡು ಇಂಚನೆ ತುಲೆ ಅಟ್ಟಿ ಪತ್ತದವೇನು ಕಟ್ಟು ಮಂತೊಂಡಾಂಡು ಯಾನ್ ಮೂಲು ಕಟ್ಟು ಮಂತದ್ದು ತೊಜ್ಪಾವುಂದುಲ್ಲೆ ನಮ್ಮಂದೇನು ಪುಂಡಿದ ಬಂದಗೆ ಕಟ್ಟು ಮಂತದ್ದು ಪಾಡೋ ನೋಡು ನೇನು ಸಣ್ಣ ಕಟ್ಟು ಮಂತದ್ದು ಪಾಡೋನ್ನ ಬಕ ಮೊರೆಪ್ಪೋಡು ಇರೇನು ಮಾತ ಬಂದದೊಟ್ಟಿಗೆ ಸರಿಟು ಮಿಕ್ಸ್ ಮಂತೊಂಡಾಂಡು ನೇನು ಮೊರೆತೊನ್ನ ಬಕ ಪುಂಡಿನ ಮಂತೊಂಡಾಂಡು ಪುಂಡಿನ ಮಂತದ ನಮ್ಮ ದೀವನುಗ ಬಂದದೊಟ್ಟಿಗೆ ಇರೆ ಮಾತ್ರ ಸರಿಟು ಮಿಕ್ಸ್ ಆವೋಡು ನಿಕ್ಲೆ ಬೋಡಿತ್ತಂಡ ಮಲ್ಲ ಪುಂಡಿಲ್ನ ಮಂತೊನೊಲಿ ಯಾನ್ ಈತ್ ಮಲ್ಲ ಪುಂಡಿನ ಮಂತ್ ದೀವೊಂದುಲ್ಲೆ ಒರಿದಿನ ಬಂದದಲ್ಲ ಇಂಚನೆ ಪುಂಡಿನ ಮಂತೊಂಡಾಂಡು ಯಾನ್ ಮೂಲು ಪುಂಡಿನ ಬೇಪಾಯರ ತೊಂದುರುನ್ನು ದೀವೊಂದೆ ಐಕ ನೀರ್ನ ಪಾಡೊಂದುಲ್ಲೆ ಅಟ್ಟಿನ ದೀವೊಂದುಲ್ಲೆ ಪುಂಡಿ ಬೇಯರೆ ಏತ್ ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು ನೀರೆಡ್ಡೆ ಬೆಚ್ಚಾಯಿನ ಬಕ ಮಂತ್ ದೀತಿನ ಪುಂಡಿನ ಐಕ ಬೇಯರೆ ದೀವೊಂಡಾಂಡು ಇತ್ತ ಲಿಡ್ ಮುಚ್ಚಿದ 1/4 ಗಂಟೆದ ಪೊರ್ತುಂದೇನು ಬೇಪವನುಗ 1/4 ಗಂಟೆದ ಬಕ್ಕ ಯಾನ್ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಪುಂಡಿ ಬೇಯ್ತದುಂಡು ನೇನು ಚೌಲಿ ಐನ ಬಕ್ಕ ಕಟ್ಟು ಮಂತೊಂಡಾಂಡು ಬೆಚ್ಚಡೆ ಕಟ್ ಮನ್ಪೆರೆ ಬಂಗ ಆಪುಂಡು ಐಕ ಚೌಲಿ ಐನಕ ಕಟ್ಟು ಮಂತೊಂಡಾಂಡು ರೆಸನ್ನು ಕೊದ್ದೆರೆ ದೀತೆ ಇತ್ತ ಐಕ ಉಪ್ಪುನು ಪಾಡೊಂದೆ ಉಪ್ಪು ನಮ್ಮ ಒಂತೆ ಪಾಡೊಂಡಾಂಡು ನೀರು ಪಾಡೊಂದುಲ್ಲೆ ನೀರು ಜಾಸ್ತಿ ಪಾಡೊನ್ನ ಬೊರ್ಚಿ ಒಂತೆ ಪಾಡೊಂಡಾಂಡು ಉಪ್ಪುನು ನಮ್ಮ ಕಡೆ ಪುಂಡಿಗೆ ಪಾಡೊಂದ ಐಕ ಬೋಡದು ರೆಸಕು ಒಂತೆ ಉಪ್ಪುನು ಪಾಡೊಂಡಾಂಡು ಲಿಡ್ ಮುಚ್ಚಿದಂದೇನು ಕೊದ್ದೆರೆ ಬುಡ್ಕ ಇತ್ತ ಪುಂಡಿ ಚೌಲಿಯ ಒಂದು ಬೈದುಂಡು ಅವೇನು ಕಟ್ ಮಂತೊಂದುಲ್ಲೆ ನಿಕ್ಲೆಗೆ ಏತು ಮಲ್ಲ ಬೋಡು ಪಂದು ನಿಕಲು ತೂದು ಕಟ್ಟು ಮಂತೊಂಡಾಂಡು ತುಲೆ ತೊಜ್ಪಾವುಂದುಲ್ಲೆ ಯಾನ್ ಮೂಲು ಅಂಚನೆ ಕಟ್ಟು ಮಂತೊಂಡಾಂಡು
ಇತ್ತ ಲಿಡ್ಡನ್ನು ಓಪನ್ ಮಂತು ತೂಕ ರಸ ಕೊದ್ದಿದುಂಡು ಇತ್ತೆಂದೇಕ ಕಟ್ಟು ಮಂತು ದಿನ ಪುಂಡಿನ ಪಾಡೊಂದುಲ್ಲೆ ಮಾತ ಪುಂಡಿಲ್ನ ಇಂಚನೆ ಪಾಡೊಂಡಾಂಡು ಪುಂಡಿನ ಪಾಡೊನ್ನ ಬಕಂದೇನು ಸೈಟ್ ರೆಸತೊಟ್ಟಿಗೆ ಮಿಕ್ಸ್ ಮಂತೊನೋಡು ರಸ ಆಜಿನೇಟಲ್ಲ ಪುಂಡಿನ ರೆಸತೊಟ್ಟಿಗೆ ಮಿಕ್ಸ್ ಮಂತೊಂದೆಪ್ಪೋಡು ಗ್ಯಾಸನ್ನು ಮೆಲ್ಲದೀದು ಮಿಕ್ಸ್ ಮಂತೊಂಡಾಂಡು ಇಜಂಡ ಅಡಿಪತ್ತುಂಡು ಇತ್ತ ತುಲೆ ರಸ ಆಜೊಂದು ಬೈದುಂಡು ನನೊಂತೆ ಪೊರ್ತು ಇಂಚನೆ ಬೆಚ್ಚ ಮಂತೊಂದಿತ್ತುಂಡಾಂಡು ಇತ್ತ ತುಲೆ ರೆಡಿಯ ಒಂದು ಬೈದುಂಡು ಪತ್ರೊಡ್ಯ ಇತ್ತಿನ ರಸ ಮಾತ ಆಜಿದುಂಡು ಪತ್ರೊಡ್ಯ ಎಂಚೊಂಡು ಪಂದು ಕಮೆಂಟ್ ಮಂತ್ ಪನ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತ್ ಇಜ್ಜಾಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ ಥ್ಯಾಂಕ್ ಯು.